ಹಲೋ ಫ್ರೆಂಡ್ಸ್ ಮಾತಾಡ ನಮಸ್ಕಾರ ಇನಿತುಲೆ ಯಾನ ಲಾಲ್ಬಾಗ್ದ ಉಲಾಯಿ ಪೋಂದುಲ್ಲ ಪಂಡ ಇನಿ ಆಗಸ್ಟ್ 14th ಪಂಡ ಎಲ್ಲೆಗೆ ಲಾಸ್ಟ್ ಆಗಸ್ಟ್ 15th ತನಕ ಫ್ಲವರ್ ಶೋ ನಡ್ತೊಂದುಂಡು. ಸೊ ಆಗಸ್ಟ್ 4 ಶುರು ಆದನು. ಸೊ ಎಂಚೊಂಡು ದಾನ ಸಂಗತಿಯಿಂದ ನಮ್ಮವರ ಆಯ್ನ ಉಳಾಯಿ ಪೋದವರ ತುಕ ಸೊ ಅಂಚದೇನೋ ಬತ್ತದೆ ದೆತ್ತಲಾಗ ಜನಸಾಗರ ಕಂಡಬಟ್ಟೆ ಉಂಡು. ಅಂಚಣ್ಣ ನಮ್ಮ ಉಳಾಯಿ ಪೋದು ತುಕ ಎಂಚಿನ ಪುರ ವಿಶೇಷವಾದ ಫ್ಲವರ್ಡ್ ಡೆಕೋರೇಷನ್ ಮಾಡ್ತಿರೋದುಂಡು. ಸೊ ತುಲೆ ಸಿಕ್ಕಪಟ್ಟ ಜನ ಉಂಡು ಟಿಕೆಟಿಗೋಸ್ಕರ. ಸಿಕ್ಕಾಪಟ್ಟೆ ಜನನೇ ಜನ ದೂರ ದಿಗ್ಗಡೆ ಇಲ್ಲಿ ಜನತ ಸಾಗರ ಬಂಡ ಸಿಕ್ಕಾಪಟ್ಟೆ ಉಂಟು. ಜನನೇ ಜನ ಕಂಡಪಟ್ಟೆ ಜನ ಉಂಡು. ನಮ್ಮ ಉಳವರ ತೂಕ ಹಾಕೋದು ಹೆಂಚಿನ ಪುರ ವಿಶೇಷತೆ ಉಂಡು ಬಣ್ಣದು ತುಲೆ ಮುಳು ಸಿಕ್ಕಾಪಟ್ಟೆ ಜನ ಉಳ್ಳೇರು ಪಂಡ ಆ ಒಂಜಿ ಫ್ಲವರ್ದ ಡೆಕೋರೇಷನ್ ಮಂತ್ರ ತೀರ ಲೈನ್ ತುಲೆಗೆ ಸಿಕ್ಕಾಪಟ್ಟೆ ಲೈನ್ ಉಂಡು. ಆ ಥರದ್ದು ಈ ಥರ ಉಂಟ ಕಾರ್ ಪಡಿರ ಅಪ್ಪಜಿ ಒಂಜಿ ಜನಕ್ಕಲ್ನ ಒಂಜಿ ಲೈನ್ ತುಲೆ ಆ ಥರದ್ದು ಈ ಥರ ಉಂಡು. ಪಂಡ ಮಿತ್ತದ ಮಾತ್ರ ಇವರ ಜಸ್ಟ್ ನಿಗ್ಲೆ ತೊಯ್ಪಂದುಲ್ಲ ಈ ರೀತಿದು
ತುಳೆ ಮೂಳು ಈ ರೀತಿ ನಿಗಲೆ ತೀರ್ತಿಕ್ಕು ಪಂಡ ಪ್ರತಿ ಒಂಜಿ ಫ್ಲವರ್ನು ಉಪಯೋಗಿಸಲು ಈ ರೀತಿ ಡೆಕೋರೇಷನ್ ಮಂತಾರೆ ಪಂಡ ತುಲೆ ಜನ ತುಲೆ ಏತ್ ಜನ ಸೆಲ್ಫಿ ದೆಪ್ನಾಗ್ಲು ಸಿಕ್ಕಾಪಟ್ಟೆ ಜನಕ್ಕುಳ್ಳೇರೆ ತುಲೆಗೆ ಪಂಡ ఆయన గిట్ట పేరు నమ్మకు లైన్ డే పోడాతే పండ పిదేది తీర వారి ಬಂಗೊಂಡು ಸೊ ನಮಗೆ ಒಂಜಿ ರೌಂಡ್ ತುಕ ಪೋರಾತಿಕ್ಕೆಲ್ಲ ಇಂಚ ಬರ ಉಂಡು ನನಗೆ ಸಂಗತಿ ಬಂದಿದೆ ತುಲೆ ಮೊಬೈಲ್ ಕೊಡಿಲ್ಲ ಕೂಡೊಂದು ಸಿಕ್ಕಾಪಟ್ಟೆ ಮುಟ್ಟದ ಎತ್ತರದಲ್ಲೇ ಏತ್ ರೀತಿಯ ಡೆಕೋರೇಷನ್ ಬಂತದೆ ಉಳತೆ ನಿನ್ನ ಉಳೈ ಬಾಗಡುಲ್ಲ ನಿಗ್ಲೇಗ ತೀರ್ಬೇಕು ಎಂಚಿನ ಬರ ಎಷ್ಟು ಮಂದಿ ನಮ್ಮ ಪುಲಾ ಇಪ್ಪುಗ ನೀಟ್ ಆದ್ರೆ ಮುಳೆ ಓ ರೀತಿ ಪುರ ಪೂರ್ತ ಡೆಕೋರೇಷನ್ ಮಾಡ್ತಿರ್ತಾರೆ ಜನ ಬಡ ಜನನೇ ಕಂಡಾಪಟ್ಟೆ ಜನಕ್ಕೆ ಒಳ್ಳೆಯದು ಸೆವೆಂತಿಗೆ ಬುಕ್ಕ ಗುಲಾಬಿ ಮಂತ್ರಂಜನ ಡೆಕೋರೇಷನ್ ತಲೆ ಏತ್ ರೀತಿ ಸೋಕ
ತುಯ್ಯೋತ್ರ ಫ್ರೆಂಡ್ಸ್ ಈ ಒಂಜಿ ಫ್ಲವರ್ ಶೋನು ಈ ವಿಡಿಯೋ ಇಷ್ಟ ಆಂಕ್ಲ ವಿಡಿಯೋ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಅಂಕ್ಲ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡ್ಬಿಡಿ ಹೊಸ ಕಂಟೆಂಟ್ ಜೊತೆ ಮತ್ತೊಂದು ಬಾಯ್ ಬಾಯ್.